ನೆಕ್ಸ್ಟ್ ಆಲ್ವಾರ್ ಪಲ್ಗೆ ಏರೆಲ್ಲೇ ತಂದು ಮೆಲ್ಲ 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 ಅದು ಗೈಸ್ ನಾನು ನಮ್ಮ ಕನಕ್ ಬೆಜಕ್ರೆ ಐದು ಬೊಕ್ಕ ಕೊಟ್ಟಲ್ಗೆ ಮಾತ ಶುರು ಹಾಕೊಂಡು ಹಿಂಚೆ ಎತ್ತಿನಾಳು ಹಿಂಚಾಯಿ ನಾನು ಪೂರ ತೆಪ್ಪುಡೂರ ಹಿಂಗೆ ರೋಡ್ ಉಡ್ಸುಲ್ಲ ಅಲ್ಲಿ ಕಜೋತಿಲ್ಲ ಹಿಂಗೆ ನಾನು ಊರ ಆಯ್ತಾ ನಿನ್ನ ಬಿಂಗ್ ವಾ ಮಾತ ಉಳ್ಳ ಗೈಸ್ ಎಂಕಲ್ ಪಿದಾಟಿ ಮುಲ್ಪಾಡ್ದು ಬೆದ್ರಾಡ್ದು ಅಂಡ ಆರ್ ಐಸ್ ಕ್ರೀಮ್ ದಾರ್ಲೆ ತೊಂದುಲ್ಲೇರು ಬಲೆ ಬಲೆ ಓಂದಿಲ್ಲ ಲೇಟ್ ಆಂಡಿ ಎಂಕ್ಲೆ ಆರ್ ತುಯ್ಯರ ಅದಿಪ್ಪೋಡು ಆರ್ ಫೋನ್ ಬಲೆ ಬಲೆ ಆರ್ ಹಿಂದಿ ಪಾತೇರ್ ನಂಗೆ ಅರ್ಥ ಹಾಕೊಂಡು ಪಾತೇರ್ ರ್ಯಾಪ್ಸಿ ದುಂಬೂರು ಬಾತಿತ್ತೆ ಇಂಕಡೆ ಆಂಡ್ ಅವು ಅವಲಿತ್ತು ಇಟ್ಟೆ ಮುಲ್ಪನೆ ಆಯ್ತು ಮೊಟ್ಟ ಸ್ವಲ್ಪ ಬಂಡ ಐಸ್ ಕ್ರೀಮ್ ಕೊಡ್ತೀವಿ ಲೈಕ್ ಶೀತ ಆಗ್ತದೆ ನೋಡ್ತದೆ ಆನೆರ ಬಾತಿತ್ತೆ ಇಂಚೇನಿತ್ತು ಸೇವ್ ತೂತದ ವೀಡಿಯೋ ಇಂಚ ಒಂಥರ ಸೋಪ್ ಡಿಸೈನ್ಸ್ ಅಂದು ಲೇಟ್ ಆಗ್ತದೆ ಲೇಟ್ ಲೆಚ್ಚಿ ಓಪೆಂಕ್ಲು ನೈಟ್ಲ ಕಮ್ಮಿ ಮುತ್ತು ಬೋಡತ್ತೆ ನಾವು ಅಲ್ಪ ರಾಯಲ್ದನ ಕ್ಯಾರ ಮುಲ್ಪರ್ ತಾತಂದು ಅಪ್ಜೆ ಗೊತ್ತಪ್ಸಿ ಹೋಗ್ಬಿಡದೆ ಸೀರೆ ಹೋಗ್ಬೇಡ 7 ಗಂಟೆ 7 ಗಂಟೆ ಗಂಟೆ ಅಂತ ತುಂಬಿತ್ತು 20 ನಿಮಿಷ ಮಲ್ತದೆ ರಾಯ್ಬಿಟ್ಟೆ ನಮ್ಮ ಸಿದ್ಧಗಟ್ಟೆ ಮುಖಂಡ ನಮ್ಮನೆ ಹಾಂ ಯಾರ ಎಕಡೆ ಬರ್ತದೆ ಕರೆಕ್ಟ್ ಆಗ್ತದೆ ಮಂಚಿ ಬೊಕ್ಕ ಇಲ್ಲಲ್ಲಿ ಬೊಚ್ಚು ಬೇಲೆಲ್ಲ ಉಂಟು ಇರ್ಬೇಕು ಎಲ್ಲ ತೀರ ಒಂದು ಬ್ರ್ಯಾಂಡ್ ಶೂಟ್ ಉಂಟು ಮಾಹಿತಿ ಮೇಕಪ್ ಮಕ್ಕಳು ಒಂದು ಪ್ರಾಡಕ್ಟ್ ಬರಬರ ನೀರು ಸರ್ತಿ ವೀಡಿಯೋ ಮಾಡ್ತಾರೆ ಅದೇ ಶೀತಲ ಆತಂದು ಎಲ್ಲ ಕಮ್ಮಿ ಹಾಕೊಂಡ್ಯಾ ಐಸ್ ಕ್ರೀಮ್ ತಿನ್ನ ಸಿರಪ್ ಪೂರ ಸೂಪರ್ ಒಂದು ಬಂಡಿ ಇತ್ತೆ ಚೇಂಜ್ ಆಗ್ತಾನೆ ಅದೊಂದು ಇನ್ನೂ ಉಂಡತ್ತ ಮಾರ್ಕೆಟ್ ಐದಾದ ಬಂದು ಆಯ್ತಾ ಮಿತ್ತು ಸಾದಿ ಬೋನದಿತ್ತು ಅಂಚ್ಕೊಂಡು ಐಸ್ ಕ್ರೀಮ್ ಅಂತ ಉಂಟು ಪಾಪ ಮಳೆ ಲೇಟ ಎಲ್ಲ ಎಕ್ಸಾಮ್ ಇಚ್ಚಿ ಥ್ಯಾಂಕ್ ಯು ನಿನ್ನ ಉಂಟು ಟೇಸ್ಟ್ ಮಿಡ್ಡಿಯಾ ಯಾರು ಬಂಡೇರು ಆನೆ ಬತ್ತಿತ್ತ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಬತ್ತಿತ್ತೇರಿಗೆ ಎನ್ನ ಬುಧವಾರ ಥ್ಯಾಂಕ್ ಯು ಸೋ ಮಚ್ ನಾತೆರಿಗೆ ಮತ್ತೆ ಬತ್ತೇರಿ ಎಲ್ಲ ಸಬ್ಸ್ಕ್ರೈಬ್ ನಾನು ಓಡೇ ಪೋಂಡಲ್ಲ ಒಂದೊಂದು ಶಾಪಿಗೆ ಮತ್ತೆ ವಿಸಿಟ್ ಮಾಡ್ತೇನೆ ಆ ಶಾಪಿಗೆ ಎಲ್ಲ ಸಬ್ಸ್ಕ್ರೈಬರ್ಸ್ నాకు ಪೋಪೆ ಅದೇ ಮಸ್ತ್ ಖುಷಿ ದಯಪಟ್ಟು ಆಗಲಿಲ್ಲ ಒಂಚೂರು ಹೆಂಗೆ ಖುಷಿ ಆಗ್ಬೇಕು ಅದೇ ಬಂತೇರತ್ತ ಬತ್ತಿತ್ತೇರು ಸಬ್ಸ್ಕ್ರೈಬರ್ನ ಹೃದಯ ಆ ಪಾರ್ಲರ್ಗೆ ಹೋಗಲ್ಲ ಬಂತೇರು ಅಂಚೆನ ಪೋಲಿ ಇಡೀ ಬಲೆ ನನ್ನ ಸರ್ತಿ ಬರನ್ನಕ್ಲಿ ಬಲೆ ನೆಕ್ಸ್ಟ್ ಆಲ್ವಾರ್ ಪಲ್ಗೆ ಏರೆಲ್ಲೇ ತಂದು ಮೆಲ್ಲ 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 ಅದು ದಾಯ್ತೆ ದಾದಂಡು ಕಂಟ್ರೋಲ್ ಇಜ್ಜಲ್ಲಿ ಸರ್ ಎಕ್ಲಿಗೆ ಎದ್ದದು ಫ್ರೀ ಕೊರಿಯರ್ ಮಸ್ತ್ ಖುಷಿ ಆಟ ನೀವು ಹೋಗ್ಬಂದು ಸೂಪರ್ ಮಾರ್ಕೆಟ್ದು ಮಿತ್ತು ಗೈಸ್ ಗುಡ್ ಮಾರ್ನಿಂಗ್ ಇನ್ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಅಂತಂದ್ರೆ ಇನಿ ಮಂಡೇ ದಾದ ಪಂಡ ನಮ್ಮ ಬಲ್ಪುದ ಏಪಲದ ಬೇಲೆ
ದಾದ ಪಂಡ ಪಜ್ಜಿರ್ಗೆ ಪೋಡಿತ್ತೆ ಪೇರು ಕೊರ್ದು ಬತ್ತೆ ಇಲ್ಲದ ಬೇಲೆ ಬಾಕಿಂಡು ಫಸ್ಟ್ ಪಜ್ಜಿರ್ಗೆ ಹೋಯಿಂದರ್ಪೆ ದಯಕೊಂಡ ಎಂಚಿ ದೊಂಬು ಶಿಕ್ಕೆ ಮಾತೊಂಡತ ಅಂಚ ಬೊಕ್ಕ ಪಾರ ಆಪುಜಿ ಅದಕ್ಕೋಸ್ಕರ ಬೇಗ ಪಜ್ಜಿರ್ಗೆ ಹೋಯಿಂದತ್ತನ ಬೊಕ್ಕ ಇಲ್ಲದ ಬೇಲೆ ಮಾಡ್ಕೊಡಿ ಆಯ್ತಾ ಅಂಚ ಪೋಂದಿಲ್ಲ ಇದೇ ತೋರ್ಮ ಗಂಟೆ ಒಂದು ಬತ್ತು ನಾನು ಕಂಡೆ ಬಲ್ಪ ದೋಸೆ ಮಂದಿತ್ತೆ ಅಂಚು ಪೇರು ಕೊರ್ದು ಬರ್ತೀನಿ ವಯಸ್ಸಿನ ಪೀರೆದ ದೈ ಎಂಚಾಂಡಲ ನವಿಲ್ ಬರ್ಪೇದನತ ಅದಕ್ಕೋಸ್ಕರ ಈ ಸೀರೆ ಮಠ ಕಟ್ಟದು ಈತ್ ಮಲ್ಲ ಮಂತ ದೈನು ಆಂಡ ಪೂವು ಆದಿತ್ತು ತುಳು ತಾಳ್ದಿನಿ ಪೂರ ಮುಗ್ಗುರು ಒಂದು 4 ಪೀರೆ ಕೊಯ್ತೇರು ಇನ್ನು ಕಜ್ಜಿ ಮನ್ಪೋಡು ಕಜ್ಜಿರ್ ಕೊಯ್ಯೊಂದು ಅರ್ಥ ಫಸ್ಟ್ ಈಗ ಪೆತ್ತಲ್ದ ತಣುಪುವ ಆಯ್ ಹಾಯ್ ಶಂಕು ನೀ ಶಂಕು ಈತ್ ಮಲ್ಲಾತದ ಈ ಮಲ್ಲಾತಿಜ ಶಂಕು ಹಾಯ್ ಪಜ್ಜಿರ್ ಕೊಯ್ಯೊಂದು ವಾನಿತ್ತು ಅದು ತೋಟ ಪಜ್ಜಿರು ಉಂಡು ಅಂಡ್ ಈ ಟೈಮ್ ಪಜ್ಜಿರು ಪೂಜೆ ಒಂದು ತಿಪ್ಪುಂಡು ಒಂಚೂರು ಟೈಮ್ ಪೋನ ಪಜ್ಜಿರು ಆಪುನ್ಗೆ ಇತ್ತದಾದ ಗೊತ್ತುಂಡೆ ಪಜ್ಜಿರಿ ಟೈಮ್ ಪೂಜಿ ಕಮ್ಮಿ ಒಂಜಿ ತಿಂಗಳು ಪೋನಾಗ ನಾನು ಆಪುನ್ ಪಜ್ಜಿರಿ ಏತ್ಲ ಬೊಕ್ಕ ಇತ್ತದಾದ ಬಂಡೆ ಇತ್ತನೇನೆ ಅಲ್ಪ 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 ಅಂತ ಉಂಟದ ಏನೇ ಕೊಯ್ತು ಗದಾದ ಅನ್ಪುನ್ ತುಚ್ಚಿಲ್ ತುಳಿಗೆ ಮಲ್ಲಿಗೆ ಏನು ಕಟ್ತಿದ್ರು ಮಲ್ಲಿಗೆ ಅವನು ಒಂಚು ಅವು ಪೂತದೈ ನಾಡೋಡು ಶೋಕ್ ಮನ್ಪುಡು ಜಾಲುನ ಅದು ಕೈಗೆ ದಂಡ ಕಟ್ಟದು ಪೂತದೈ ನಾಡೋಡು ಚಿಂಡ ಅಂಗಡಿದ ಪುರ ಬದುಕುಜಿ ಒಂತೆ ಸಮಯ ಮಾತ್ರ 1 ವರ್ಷ ಮಾತ್ರ ನಾನು ತೋಟಗೆ ಏಪಲ ಪೋಂದಿಪ್ಪೆ ಅಂಡ ಏಪಲ ಬ್ಲಾಗ್ ಮನ್ಪುಜಿ ಗೈಸ್ ನಾನು ನಮ್ಮ ಕನಕ್ ಬೆಜಕ್ರೆ ಐರ್ದು ಬೊಕ್ಕ ಕೊತ್ತಲ್ಗೆ ಮಾತ ಶುರು ಆಪುನ್ ಜಾತ್ರೆ ಆಯ್ಬೇಟಿ ಎಂಕ್ಲ ನೋಡಿದ ಜಾತ್ರೆ ಆಯ್ಬೇಟಿಗೆ ಅವೇ ಬೇಲೆ ಇತ್ತೆ ಸ್ಟಾರ್ಟ್ ಮಾಡ್ದ ಬೇಜಕ್ರೆ ಮಾತ ಬೇಜಕ್ರೆ ಅಪ್ಪಾರ ಒಂದಿಲ್ಲೇರು ಯಾಂಪ ಉದ್ಕನ ಒಂದಿಲ್ಲೆ ಅಂತಂತೇನೆ ನಾನು ಒಂತೆ ಟೈಮ್ ಆಗಿ ಬೊಕ್ಕ ಮತ್ತೆ ಜಾಸ್ತಿ ಕನೆಯರ ಸ್ಟಾರ್ಟ್ ಮನ್ಪ ಅಪ್ಪಾಗ ಬ್ಲಾಗ್ ಮನ್ಪೆ ಮೂರು ಪಚ್ಚಿರು ಮುಗಿಯೊಂದಕ್ಕಂತೇಳಿ ಎಲ್ಲಿ ಕೊಯ್ಯರ ನವಿಲು ಏತ್ಲಲ್ಲ ಮೂರಂತ ಹೊಟ್ಟೆ ಉಂಟು ಅಲ್ಪ ಚೂರು ಕೊಯ್ದಿತ್ತೇನೆ ಕೊನತ್ತೆರ ಗೊತ್ತಿಚ್ಚಿ ಉಂಗುದಿ ಅದೊಂಬು ಉಂಗುದು ಕೊನತ್ತೇರು ಕೊನತ್ತೆರೆ ನಮ್ಮ ಬೇತೇನೆ ಕೊಯ್ಯೊಡಿತ್ತೆ ಮೂಲಂತ ಬಜ್ಜಿರುಂಡು ಮುಲ್ಪ ಕೊಯ್ಕ ಮುಲ್ಪಲ ಉಂಡು ಗಟ್ಟಿ ಬಜ್ಜಿರು ಬಯ್ಯನ ಕೊಯ್ಯೋಡು ಕಾಂಡೆಲ್ಲ ಕೊಯ್ಯಲಿ ಅಣ್ಣ ಮಣ್ಣು ಬರ್ಪುನ ಅಂದು ಮೂಲು ಕೊಯ್ಕ ಬಜ್ಜಿರು ಕೊಯ್ದು ಕೊನಂತ ಪಾಡ್ಯ ಏತ್ ಒಂಜಿ ಬಟ್ಟಿ ಕೊಯ್ಯ ಅವು ತುಂಬಂದು ಬರ್ರೆ ಅಪ್ಪಜ್ಜಿ ಇರ್ತದೆ ಒಂದು ಸ್ವಲ್ಪ ಕಲ್ಲಿಗೆ ದೀದ ಅದಕ್ಕೆ ತುಂಬಂದು ಹತ್ತೀನಿ ನನ್ನ ಬೈಯಾಗುಂತೆ ಕೊಯ್ಪುಣಿ ಕಾಂಡಂತೆ ಬೈಯಂತೆ ಬೈಯಲ್ಲ ಅಂಚಿನ ಶೆಕೆ ನನ್ನತ್ತೆ ಇಲ್ಲದ ಬೇಲೆ ಉಳ್ಳಾಯ್ದ ಮಲ್ಪುಡು ಪೂರ ಬಾಕಿ ಉಂಟು ಕ್ಲೀನಿಂಗ್ ಮಾತ ಇಂಟಿ ಒಂದು ಜೈದಾಲು ಚಿಂಟಿಜ್ಜಾಲು ಚಿಂಟಿ ಅಲ್ಲಲ್ಲಿ ಇದು ಕೂಡ ಅವ್ರು ಸೂಪರ್ ಮಾರ್ಕೆಟಿಂದ ತರದ್ದು ಕಮ್ಮಿ ಯಾರಿ ಬಾಸ್ಮತಿ 95 ಅಂಗಡಿಗೆ 110 ಉಂಡು 95 ಇದು ಪೀರೆ ನಾನು ಪಲ್ಯ ಮಾಡ್ಬೋದು ಗೈಸ್ ಮಾತ ಬೇಲ್ಯಾಂಡ್ ಇದ್ದದ ಬಣ್ಣ ಒಂಜಿ ವಿಡಿಯೋ ಶೂಟ್ ಮನ್ಪೆರುಂಡು ಫೇಸಸ್ ಕೆನಡಾದ ಫೌಂಡೇಶನ್ದ ಒಂಜಿ ವಿಡಿಯೋ ಅಕಲ್ ದಾದ ಸ್ಕ್ರಿಪ್ಟ್ ಕೊಡ್ತೇರು ಅಂಚನೆ ಮನ್ಪೊಡು ಹೊರ ಪ್ರಾಡಕ್ಟ್ ಕಡ ಕೊಡ್ತೇರು ಗಡಿ ವಿಡಿಯೋ ಮನ್ಪೊಡು ಅಂತ ಪನ್ನೊಂದು ಇಪ್ಪೇರು ಅಂಚ ಕೆಲವು ಜನ ಕಮೆಂಟ್ ಮಾಡೋದು ಇಪ್ಪರು ಇವ್ರು ಏಪಲ ಮೇಕಪ್ ಮನ್ಪರ ಮೋನೆ ಹಾಲಪ್ನ ಅಂಚೇಂಜ್ ಏಪಲ ಮೇಕಪ್ ಮನ್ಪುಜಿ ಅವುದಾದ ಪಂಡ ಏರ್ ಪೂರ ಔಟ್ಸೈಡ್ ಫಂಕ್ಷನ್ ಪೂರ ಮೇಕಪ್ ಮನ್ಪುವರ ಪೋನಾಗ ಅಕ್ಲೆಗ್ ಓ ಬ್ರ್ಯಾಂಡ್ ದೆಡ್ಡೆ ಪಂದ್ ಎಂಚ ಮೇಕಪ್ ಮನ್ಪೊಲಿ ಪಂದ್ ಇಂಕಲ ಒಂಜಿ ಶಾರ್ಟ್ಸ್ ವೀಡಿಯೋ ಮನ್ಪುನಿ ದಾದ ಪಂಡ ಇಂಕ್ಲೆ ಬ್ರ್ಯಾಂಡೆಡ್ ಬತ್ತಂಡ ಐನಿಕ್ಲೆ ಪನ್ಪುನಿ ಎಡ್ಡೆ ಬ್ರ್ಯಾಂಡ್ ದಾನೆವು ದಾಲ ಲೋಕಲ್ ಬ್ರ್ಯಾಂಡ್ ದಾದ ಲತ್
ಅಂಚ ಏಪಲ ಮೇಕಪ್ ಮಂತ ಒಂದು ಕುಲ್ಲರೆ ಆಪಿಜಿ ಆತ ಮೋನೆ ದಾದೆಕ್ಕವು ಒಂದು ಫಂಕ್ಷನ್ ಪೋನ ಮಾತಾ ಪೋನುಲ್ಲ ಮೇಕಪ್ ಚೂರಾಂಡಲ ಮಂತದ್ದು ಬೇರು ಫೌಂಡೇಶನ್ ಆಂಡಲ ಯೂಸ್ ಮನ್ಪುಯರು ಕೆಲವೇರು ಮನ್ಪುಜೇರು ವೈಟ್ ಇತ್ತಿನಕಲ್ ದಾಯಿ ಮನ್ಪಡತ ಕೆಲವು ಜನ ವೈಟ್ ಇತ್ತಿನ ಮೇಕಪ್ ಮನ್ಪೇರು ಒಂಜಿ ಪೌಡ್ರ್ ಆಂಡಲ ಪಾಡನ್ ಪೋಪೇರು ಕೆಲವು ಜನ ಮನ್ಪುಜೇರು ಎಂಕಲ್ ಮನ್ಪುಜ ಮೇಕಪ್ ಇಲ್ಲಲ್ ಕುಲ್ಲೊಂದು ಇಪ್ಪನ ಮೇಕಪ್ ಮನ್ಪೇರೆ ಆಪುಜಿ ಫಂಕ್ಷನ್ ಪೋನಾಗ ಮಾತ್ರ ಗೊತ್ತಾಂಡೆ ಕೆಲವೇರಿಗೆ ಅರ್ಥ ಆಪುಜತ ಐ ಕ್ಯಾಮ್ ಪನ್ನಿ ಕೆಲವು ಜನ ಕೆಲವಂಜಿ ಬೇತೆ ಬೇತೆ ಪ್ರಾಡಕ್ಟ್ ಇಪ್ಪುಂಡು ನಿಕ್ಲಿಗೆ ಇಷ್ಟ ಅಂಡದೇ ತೋನುಂಡು ಇಷ್ಟ ಆಯ್ಚಿನ ತೂಲೆ ವೀಡಿಯೋ ತೂದು ಎಂಜಾಯ್ ಮನ್ಪುಲೆ ಅತೆ ಇತಾವ ಕಾನ್ಸೆಪ್ಟ್ ದಾದ ಪಂಡ ಸ್ಯಾಲಡ್ ಮನ್ಪೊಡು ಇತ್ತೆ ಒಂಜೊಂಜಿ ಅಡಿಗೆಗು ಬೇತೆ ಬೇತೆ ರೀತಿ ಉಪ್ಪು ಪಾಡುವತ ಅಂಚೆನೆ ಒಂಜೊಂಜಿ ಫಂಕ್ಷನ್ಗೆ ಆದಿಪ್ಪಡ ಔಟ್ಸೈಡ್ಗೆ ಪೋನಾಗ ಬೇತೆ ಬೇತೆ ರೀತಿ ಫೌಂಡೇಶನ್ ಪಾಡುಂಡು ಆ ಕಾನ್ಸೆಪ್ಟ್ಗೆ ಏನು ವೀಡಿಯೋ ಮನ್ಪೊಡು ಇತ್ತೆ ವೀಡಿಯೋ ಮನ್ಪೆ ಸರಿ ಅಪ್ಪನೇಜ ಗೊತ್ತಿಜಿ ಬೊಕ್ಕ ಅವರ ಸಾರಿ ಐಜಿನ ಪಿರೋರ ಮನ್ಪೊಡು ಅಂಚ ಆತನು ಮಸ್ತ್ ಬ್ರ್ಯಾಂಡ್ದೆನ್ನ ಆತುಂಡು ಕೆಲವು ಒಂದು ಸರ್ತಿ ಅಂಚ ಆಪುಂಡು ಫಸ್ಟ್ ಟೈಮರ್ ಆದಿತ್ತಣ ಇದೊಕ್ಕ ಸಾರಿ ಮಂತದೆ ವೀಡಿಯೋ ಕೆಲವೊಂದು ಸರ್ತಿ ಅಂಚ ಆಪುಂಡು ಅಕ್ಲಿಗೆಲ್ಲ ಬ್ರ್ಯಾಂಡ್ ಎಸೆಪ್ಟ್ ಮನ್ಪುಜೇರು ಹೊರರು ಅಕ್ಲಿಗೆಲ್ಲ ಆಕ್ಲು ಪನ್ನಲಿ ಕಾಣೆ ಅವಡು ಇತ್ತೆ ಫಸ್ಟ್ ಸ್ಯಾಲಡ್ ಮನ್ಪೊಡತ್ತ ಫಸ್ಟ್ ಡ್ರೆಸ್ ಚೇಂಜ್ ಮನ್ಪೊಡು ಒಂಜಿ ಇಲ್ಲದ ಡ್ರೆಸ್ಡ್ ಒಂಜಿ ಇತ್ತೆ ಮೂವಿಗೆ ಮಾತ ಪೋಪತ್ತ ಅಂಚ ಒಂಥರ ವೆಸ್ಟರ್ನ್ ಔಟ್ಫಿಟೆಡ್ ಬೊಕ್ಕೊಂಜಿ ಒಂದು ಟ್ರೆಡಿಷ್ನಲ್ ಒಂಜೇ ವೀಡಿಯೋಗು ಆ ಮೂಜಿ ಪಂಡ ಮೂಜಿ ಸರ್ತಿಯಾನು ಡ್ರೆಸ್ ಚೇಂಜ್ ಮನ್ಪೊಡು ಆಪುಂಡು ಮತ್ತೆ ಅಂಚ ಮನ್ಪೊಡು ವೀಡಿಯೋ ಪೂರ ನೋಡ್ರಿ ಇಂತ ನೆಲ ಒಂಜಿ ಒಚ್ಚಿ ನೆಟೆ ದಯವಂಡ ನೈಟ್ వచ్చును ಚೂರು ಫ್ರೀ ಇಪ್ಪೇದ ಅಪ್ಪಾಗ ಇತ್ತೆ ಟೈಮ್ ವೇಸ್ಟ್ ಆಗುಂಟು ಒಕ್ಕಡೆ ಜಂದೆಲ್ಲ ಐ ಗುಲೈ ಪೂರ ಕ್ಲೀನ್ ಮಂತೆ ಆ ಪಾತ್ರೆ ಮಾತ್ರ ದಿಕ್ಕೆರಿತನು ಸುಮಾರು ಕುಂಟಾರ್ದದ್ದು ಮುರಾಂಡು ನಾನು ಪೀರೆ ಪಲ್ಯನು 1 ಗಂಟೆ ಅನ್ನಾಗ ಮನ್ಪುನು 1 ಗಂಟೆ ಅನ್ನ ಮನಸ್ಸುಗಾರ ಅನ್ನಾಗ ಮನ್ಪುನು ಪದ್ರಾಡರೆ ಮಾತ ಆನಾಗ ಪೀರೆ ಪಲ್ಯ ಮಲ್ಪೊಡು ಫಸ್ಟ್ ವೀಡಿಯೋ ಶೂಟ್ ಮನ್ಪುಗ ಐತೆ ವೀಡಿಯೋ ಶೂಟು ಪನೋಡ ಅಂದ ಇದು 11 ಅನಿ ಏತು ಪದ್ರಾಡರೆ ಅವ ಅಂದು ಅದು ಜಾಸ್ತಿ ಅವ ಬನೇರನೇ ಅಪ್ಪುಜಿ ಮೂಜಿ ಡ್ರೆಸ್ ಚೇಂಜ್ ಮನ್ಪುನ ತುಕ ಸ್ಯಾಲಡ್ ರೆಡಿ ಮನ್ಪೊಡು ಫಸ್ಟ್ ಕುಕ್ಕುಂಬರ್ ಮಾತ ಪುನಃ ಇದು ಕುಕ್ಕುಂಬರ್ ಇದಕ್ಕೆ ಇಂಚಿನ ದಾಳಿಂಬೆ ಇಜ್ಜಿಂಡೆ ಪನೋಡ ಅಂಡ ಸ್ಯಾಲಡ್ ಮಂತ್ ದಿಪ್ಪನ್ ದಯ ಸ್ಯಾಲಡ್ ಮಂತ್ ಒಂಜಿ ಇದಕ್ಕೆ ಏತ್ ಗೊತ್ತಿನ ಒಂಜಿ ದಾಳಿಂಬೆಗು 40 ರೂಪಾಯಿ ನಾನು ಕಾಸ್ಟ್ಲಿ ಆಯ್ತಾನೆ ಈ ಗೆಟಪ್ ಒಂಚೂರು ವೀಡಿಯೋ ಮಂತೆ ಸಾಲಾಡ್ ಪೂರ ಕಟ್ ಮಂತದ್ದು ಒಂಚೂರು ಸಾಲಾಡ್ ಮಂತದ್ದು ಎಡ್ದು ಬೊಕ್ಕ ಒಂಚೂರು ಉಪ್ಪು ಬಾದು ಮಂತೆ ಎಡ್ದಕ್ಕೆ ಮುಂಚೆ ಉಂಟು ಇದೊಂದು ಲೈಟ್ ಈ ಫೌಂಡೇಶನ್ ಬಾರ್ಡರ್ ಪೂರ ದೆಪ್ಪರವನ್ನ ದೋರಿ ಉಂಡು ಇತ್ತೆ ಓ ಡ್ರೆಸ್ ಪಾಡ್ನ ಒಂಜಿ ಪಾಡ ಇಂದು ಏನು ಬಂದಿತ್ತೆ ಶರ್ಟ್ ಡ್ರೆಸ್ ರಪ್ಪ ಗೆಟಪ್ ಚೇಂಜ್ ಮಂತೆ ಈ ರಪ್ಪ ವೀಡಿಯೋ ಶೂಟ್ ಮನ್ಪುಡು ಬಚ್ಚಿದು ಹೋಗಿ ನಾನೊಂದು ಸಾರಿ ಇಡೊಂದಿತ್ತೆ ಪೂರ ಮಿಸ್ ಆತು ಆ್ಯಂಡ್ ವೀಡಿಯೋ ಶೂಟ್ ಆ್ಯಂಡ್ ಬಚ್ಚಿದು ಬೋನಿ ಇಂಕ್ ಓ ಫ್ಲ್ಯಾಶ್ ಪಾಡ್ದು ಮತ್ತು ಅದು ಎತ್ತು ಪೊರ್ತಾವಣಿ ಒಮ್ಮ ನಾನು ಎಡಿಟಿಂಗ್ ಮಂತ್ ಕಡಪುಡೋಡು ಬೊಕ್ಕ ಎಡಿಟಿಂಗ್ ಮನ್ಪುಡು ತುಲೆ ಇಂಚಾದು ಭಯ ಇಂಚೆ ಎತ್ತಿನಾಳು ಇಂಚಾರು ನಾನು ಪೂರ ತೆಪ್ಪೋಡು ರಪ್ಪ ಎಲ್ಲಂಡು నేనైతే పూర కదిలిపోయా దేకి నేను పూర మర్తిది ఓడు అవి నుంచి తెక్కోడు మాది లైట్ వేస్ట్ కరెంట్ వేస్ట్ కాలకు పూర తిక్కు ತಲೆ ಎನ್ನ ವೀಡಿಯೋ ಶೂಟ್ ಆಂಡ್ ಮಗಳ ಪೇರ್ ಬದನ ತಲೆನ್ನ ಬರೀ ದಾಂಡ್ ತೆರಪ್ಪ ಬಿದ್ದಾಡ್ವೆ ಅತ್ತು ಲೇಟ್ ರಿಂಗ್ ಅಂಚನ ವೀಡಿಯೋ ಎತ್ತನ ಬಯ್ಯ ವೀಡಿಯೋ ಅನ್ಮುನಾಗ ನನಗೆ ಅಜ್ಜಿ ಪೂಕ ಆಡತ್ತಿ ಇಂದು ಆಂಡ ಒದ್ದು ಮರ್ಯಾರ ಮಾತ್ರ ಓಕೆ ಪೊಲಿಟಿಕಲ್ ಟಿಪ್ಸ್ ಬನ್ ಎಂಚ ಪೊಲಿಟಿಕಲ್ ಮಲ್ಲೆ ಓಕೆ ಇಂದು ಸೆಕೆಂಡ್ ಪೀಸ್ ದಾಖಲೆ ಎಕ್ಸಾಮ್ ದಾಖಲೆ ಟಿಪ್ಸ್ ಬನ್ ಓದಿಲಿ ಬರಲಿ ಅಂದ ಅಕ್ಲಾಕ್ಲ ಮಂಡೆ ಹಿಡಿದು ಹಾಕ್ಲಿ ಏನ ಮಂಡೆ ಹಿಡಿದು ಅಂಗಡಿಗೆ ರೈಸ್ ಎಂಟು ಪೇರ್ ಕೊರ್ದು ಬತ್ತ ಜ್ಯೂಸ್ ಪುರ ಬರ್ತೀರಾ ಅಲ್ಲಿ ಜ್ಯೂಸ್ ಕೊರ್ದಿಂದ ಇದ್ದಾರೆ ಯಾ ನಿನ್ನ ನೋಡಿ ಜೇನುಗೂಡು ನೆಟ್ಟುಂಟು ನಾನು ಆಲೇ ಬಂದ ನೆನಪು ಜೇನುಗೂಡು
ಅವಳ ಒಂಜಿ ಬಿಂಗು ಒಂಜಿ ಸ್ನೀಕರ್ಸ್ ಎಂಗ್ಲು ರೋಡ್ ಉಡ್ಸುಲ್ಲ ಅಲ್ಲಿ ಕಜಾವತಿಲ್ಲ ಹಿಂಗ್ಲಾನಿ ಊರ ಆಯ್ತಾ ನಿನ್ನ ಬಿಂಗು ಮತ ಉಳ್ಳ ತಿನ್ನ ಅಡ್ಡೆಗಿ ಸ್ನೀಕರ್ಸ್ಗೆ ಸೇರಿದಿಲ್ಲ ಸ್ನೀಕರ್ಸ್ ಆಯ್ತು ಹಾಗೆ ತೊಟ್ಟೆಡು ಕಜಾವಿದ್ದು ಬೆಜಕ್ರೆ ನೆಕ್ಕಾಪುನು ಕಿದಕ್ಕೆ ತಪ್ಪು ಒಂದು ಬೆಜಕ್ರೆದೊಟ್ಟಿಗೆ ಪ್ಲಾಸ್ಟಿಕ್ಲ ಅక్కడ ಅರವಜೇರಿಗೆ ಎನ್ನ ಅಪ್ಪ ಒಂದು ಪಂಡಿಗ ಅರವಜೇರಿ ಅಗಲೇ ಅವಳು ಉಂಗೆ ಈ ಚಾಕ್ಲೇಟ್ ಒಂದು ದುಂಬುಡು ದಿನಸಿಲು ಉಂಡದ ನೀಕತ್ ಗೈಸ್ ಬೇರು ಕೊಡ್ದು ಬತ್ತಾನ ಇತ್ತೆ ಕಚಿಪ್ ಮನ್ಪೊಡು ಎಕಾಡು ಮಧ್ಯಾಹ್ನ ಮನ್ಪೊಡಿತ್ತೆ ಅಣ್ಣ ಮಧ್ಯಾಹ್ನ ಮನಸ್ಸು ಕಿತ್ತೇನು ಕಜಿಪು ಕರೆಂಟ್ಲೆ ಇಚ್ಚಿ ಪೀರ ಪಲ್ಯ ಆತ ಮನ್ಪುಗ ಇಕಡೆ ಸಲಾಡ್ ಪೂರ ಕಟ್ ಮಂದಿ ತೆಕ್ಕರೆ ಮಾತ ಮೂಲಿಗೆ ಕ್ಯಾರೆಟ್ ಗೈಸ್ ಎಲ್ಲ ಕೊದ್ದೊಂದು ಐತೆ ನೀರು ಬಿಟ್ಕೊಂಡು ನೀರು ಮೈಕೊಡು ಅವರ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪುಡು ಭಾರಿ ಫೇಮಸ್ ಅವನುಂಡು ಚಟಾಪಟ ಅಂತ ತೂಗೋರ ಟ್ರೈ ಮನ್ಪುಗ ನಮಗ ನೆಕ್ಸ್ಟ್ ಟೈಮ್